ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು ಮೂಜಿ ಆಜಿ 24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ವಿಶ್ವದ ಮಾಲೀಕಾದ ಮಲ್ಪನಂಚಿನ ಬಾಬನು ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪಲೆ ಬಾಬರ್ದೆ ನಿಕುಲು ಸತೋ ಪ್ರಧಾನಾದ ಪ್ರಶ್ನೆ ವಾವೊಂಜಿ ಪಾತೆರದ ಮಿತ್ತು ಪೂರ್ಣ ಗಮನ ಉಪ್ಪುನಗ ಬುದ್ಧಿದ ಕಪಾಟು ಓಪನ್ ಆಪುಂಡು. ಉತ್ತರ: ವಿದ್ಯೆದ ಮಿತ್ತು ಸ್ವಯಂ ಭಗವಂತನೇ ಓದವಿರು ಆಯ್ನೆಡ್ದವರ ವಿದ್ಯಾಭ್ಯಾಸವನ್ನು ಏಪುಗಳ ತಪ್ಪೇರಬಲ್ಲಿ ಓಡೆಮುಟ್ಟ ಜೀವನೊಡು ಪೋಡಾಪುಂಡು ಅಡೆಮುಟ್ಟಗಳ ಅಮೃತನ್ನು ಪರೋಡು ವಿದ್ಯೆಗೆ ಗಮನ ಕೊರುಡು ಗೈರು ಹಾಜರಿಯಾದು ಪೆರಬಲ್ಲಿ ಪಂಡ ಅಬ್ಸೆಂಟ್ ಇರಬಲ್ಲಿ ಒಲ್ಪಾಂಡಲ ನಾಡ್ಲೆ ಕನಪ್ಪಲೆ ಪಂಡ ಒಲ್ಪಾಂಡಲ ನಾಡ್ದು ಕನತ್ತದು ಮುರುಳಿ ಅವಶ್ಯ ಓದುಡು ಮುರುಳಿಡು ನಿತ್ಯ ಹೊಸ ಹೊಸ ಅಂಶಲು ಬರ್ಪುಂಡು ಆಯ್ನೆಡ್ದವರ ನಿಖಲ್ನ ಬುದ್ಧಿದ ಕಪಾಟು ದೆಪ್ಪುಂಡು. ಓಂ ಶಾಂತಿ. ಶಿವ ಭಗವಾನ್ ವಾಚ ಸಾಲಿಗ್ರಾಮದ ಪ್ರತಿ ಭಗವಾನ್ ವಾಚ ಇಡೀ ಕಲ್ಪುಡು ಒಂಜೇ ಸರಿ ನಡಪುಂಡು. ಇನ್ನು ನಿಖಲಿಗೆ ಮಾತ್ರ ಗೊತ್ತುಂಡು ಬೇತೆ ಏರ್ಲ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ ಮನುಷ್ಯರಿ ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ತೆರೆಯೊಂದಿನೇ ಇಜ್ಜಿ ನಿಖಲು ಜೋಕುಲಿಗೆ ತೆರೆದು ಸ್ಥಾಪನೆಡು ವಿಘ್ನೋಳಂತೂ ಬರೋಡೆ ಆಪುಂಡು ಇಂದಕ್ಕೆ ಜ್ಞಾನ ಯಜ್ಞ ಪಂಡು ಪನ್ಪೇರು ಬಾಬಾ ತೆರಿಪೇರು ಜೋಕುಲಿ ಈ ಪರತು ಪ್ರಪಂಚಡು ನಿಖಲು ಓ ಮಾತೆಲ್ಲ ತೂಪರು ಅವು ಮಾತಲ ಸ್ವಾಹ ಓಡಾಪುಂಡು ಐದವರ ಐಟ್ ಮಮತ್ತುನು ದಿವೇರಬಲ್ಲಿ ಬಾಬಾ ಬತ್ತದು ಹೊಸ ಪ್ರಪಂಚಗಾದೆ ಓದವೆರು ಇದು ಪುರುಷೋತ್ತಮ ಸಂಗಮೇಗವಾದುಂಡು ಇದು ವಿಕಾರಿ ಬೊಕ್ಕ ನಿರ್ವಿಕಾರಿದ ಸಂಗಮ ಇತ್ತೇನೆ ಪರಿವರ್ತನೆ ಆವಡಾಪುಂಡು ಹೊಸ ಪ್ರಪಂಚಗೂ ನಿರ್ವಿಕಾರಿ ಪ್ರಪಂಚ ಪಂದ ಪನ್ಪೇರು ಅಪಗ ಆದಿ ಸನಾತನ ದೇವಿ ದೇವತಾ ಧರ್ಮನೇ ಇತ್ತುಂಡು ಇದು ಅಂತೂ ಜೋಕ್ಲಿಗೆ ಗೊತ್ತುಂಡು ಈ ಅಂಶಲು ತೆರೆಯುವಂಚಿನ ಆದುಂಡು. ಬಾಬಾ ಪಗಲು ರಾತ್ರಿ ಪಣೊಂದುಪ್ಪೇರು ಜೋಕ್ಲೆ ನಿಕ್ಲಿಗೆ ಗುಹ್ಯಾತಿ ಗುಹ್ಯ ಪಾತೆರನು ತೆರಿಪವೆ ಓಡಿಮುಟ್ಟ ಬಾಬಾ ಉಪ್ಪೇರೋ ಅಡಿಮುಟ್ಟ ವಿದ್ಯಾಭ್ಯಾಸ ನಡತೊಂದೇ ಉಪ್ಪೊಡಾಪುಂಡು ಐದು ಬೊಕ್ಕ ವಿದ್ಯೆ ಉಂತುದು ಪೋಪುಂಡು ಈ ಪಾತೆರನು ನಿಖಲ್ನ ವಿನಃ ಏರ್ಲ ತೆರಿಯೊಂದಿಜೇರು ನಿಕ್ಲೆಡ್ಲ ಸಹ ನಂಬರ್ ವಾರ ಉಳ್ಳೇರು ಇಂದು ಬಾಪ್ತಾದಾಗ ತೆರಿದುಂಡು ಏತೊಂಜಿ ಜನಕುಲು ಬೂರುವೆರು ಏತು ಶ್ರಮ ಆಪುಂಡು ಮಾತೆರ್ಲ ಸದಾ ಪವಿತ್ರ ಆದುಪ್ಪೇರು ಪಂಡತ್ತು ಪವಿತ್ರ ಆವಂದೆತ್ತಂಡ ಶಿಕ್ಷಣ ಅನುಭವಿಸೋಡಾಪುಂಡು ಮಾಲೆದ ಮಣಿಕುಲೆ ಪಾಸ್ವಿತ ಆನರಾಪೇರು ಕೂಡ ಪ್ರಜೆಕೊಲ್ಲಾಪೇರು ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು ನಿಕುಲು ಏರೆಗೆ ತೆರಿಪಂಡಲಾಕುಲು ತೆರಿಯುನೇರ್ದಾನೆ ಸಮಯ ಪತ್ತುಂಡು ಐಟ್ಲ ಏತು ಬಾಬಾ ತೆರಿಪವೇರೋ ಆತು ನಿಕುಲು ತೆರಿಯೋನುಜೇರು ಇಂಚಿನಕುಲು ವಿಕಾರುಡು ಪೇರು ಇಂದು ಆಂಡು ಪಂಡು ವರದಿಲು ಬರ್ಪುಂಡು ಅವು ಬಾಬಾ ಗೊತ್ತುಂಡು ಪುದರ್ನು ತೆರಿಪವಜೇರು ಪುದರ್ ಪಂಡೆರಡ ಆಕಲೊಟ್ಟಿಗೆ ಏರ್ಲ ಪಾತೆರೆ ಇಷ್ಟ ಮಲ್ಪುಜೇರು ಮಾತೆರ್ಲ ತಿರಸ್ಕಾರದ ದೃಷ್ಟಿರ್ದು ತೂಪೇರು ಮಲ್ತಿನ ಸಂಪಾದನೆ ಮಾತ ಸಮಾಪ್ತಿಯಾಪುಂಡು ಏರು ಪೆಟ್ಟು ತಿನ್ಪರು ಆಕಲಿಗೆ ಗೊತ್ತುಂಡು ಅತ್ತಂಡ ಬಾಬಾ ಗೊತ್ತುಂಡು ಇಂದು ಮಸ್ತ್ ಗುಪ್ತ ಪಾತೆರಾದುಂಡು ಬಾಬಾ ಇಂಚಿನಕುಲು ತಿಕ್ಕೇರು ಆಕಲಿಗೆ ಮಸ್ತ್ ಎಡ್ಡೆ ತೆರಿಪೆ ಆಕಲು ಸೇವೆಡು ಸಹಯೋಗ ಕೊರ್ಪುನಂಚಿನಕುಲು ಆದಿತ್ತೇರು ಪಂಡು ನಿಕುಲು ಪನ್ಪರಾಂಡ ಅವು ಎದುರುಡು ಪುನಗ ಮಾತ್ರ ತೆರಿಯೋನ್ಲೆ ರಾಜ್ಯಪಾಲರಿಗೆ ನಿಕುಲು ಎಡ್ಡೆ ತೆರಿಪದು ಕೊರ್ಪರ ಅಂಡಾಕುಲು ಬೇತಕ್ಲಿಗೆ ತೆರಿಪದು ಕೊರ್ಪೆರೆ ಎರೆಗೆ ಅಂಡಲ ತೆರಿಪೆರಡ ಒತ್ತೋನುಜೇರು ಏರು ತೆರಿಯೋನೋಡು ಅಂಚಿನಕ್ಲೆಗ್ ತೆರಿಪವೆರೆ ನಿಕುಲು ಜೋಕುಲು ತೆರಿಪವೆರು ಇಂದಂತೂ ಮುಳ್ಳುದ ಕಾಡಾದುಂಡು ಎಂಕುಲಿಂದೇನು ಮಂಗಲ ಮಲ್ಪ ಪಂಡ ಮಂಗಳಾದು ಮಲ್ಪ ಪೂತೋಟ ಅದು ಮಲ್ಪ ಮಂಗಲಂ ಭಗವಾನ್ ವಿಷ್ಣು ಬಂದು ಪನ್ಪೆರತ್ತೆ ಇಂದು ಭಕ್ತಿ ಮಾರ್ಗದ ಶ್ಲೋಕಲಾದುಂಡು ವಿಷ್ಣುವಿನ ರಾಜ್ಯ ಉಪ್ಪುನಗ ಮಂಗಲಾದುಪ್ಪುಂಡು ವಿಷ್ಣು ಅವತರಣೆಯನ್ನು ತ್ವಜಿಪವೇರು ಬಾಬಾ ಮಾತೆಲ್ನ ತೂತೆರು ಅನುಭವಿಯತ್ತೆ ಮಾತ ಧರ್ಮಲ್ಲ ಎಡ್ಡೆ ತೆರಿಯೊಂದೇರು ಬಾಬಾ ವಾ ಶರೀರುಡು ಬರ್ಪೇರು ಆಕಲ್ನ ವ್ಯಕ್ತಿತ್ವ ಬೋಡತ್ತೆ ಆಯ್ನಿಡ್ದವರ ಪನ್ಪೇರು ಯಾನ್ ಮಸ್ತ್ ಜನ್ಮದ ಅಂತಿಮುಡು ಮುಲ್ಪದ ಅನುಭವ ಮಸ್ತ್ ಉಪ್ಪುಂಡು ಅಪಗೆ ಯಾನ್ ಪ್ರವೇಶ ಮಲ್ಪೆ ಅವಲ ಸಾಧಾರಣ ಶರೀರುಡು ವ್ಯಕ್ತಿತ್ವದ ಅರ್ಥ ಆರು ರಾಜ ಮಹಾರಾಜ ಅದು ಪುಡು ಪಂದತ್ತು ಬೆರೆಗಂತೂ ಮಸ್ತ್ ಅನುಭವ ಉಂಡು ಮಸ್ತ್ ಜನ್ಮದ ಅಂತಿಮುಡು ಮೇರ್ನ ರಥೊಟ್ಟು ಬರ್ಪೆ ನಿಕುಲು ತೆರಿಪೋಡು ಈ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು ಮಾಲೆ ಆಪುಂಡು ಈ ರಾಜಧಾನಿ ಎಂಚ ಸ್ಥಾಪನೆ ಆಪುಂಡು ಏರು ರಾಜಧಾನಿ ಏರು ಎಂಚಿನ ಆಪೇರು ಇನ್ನು ಮಾತ ಪಾತೆರನು ಒಂಜೆ ದಿನೊಟ್ಟು ಏರು ಲ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ ಬೇಹದ್ದದ ಬಾಬನೇ ಬೇಹದ್ದದ ಆಸ್ತಿನ ಕೊರ್ಪೇರು ಭಗವಂತನೇ ಬತ್ತದು ತೆರಿಪೇರು ಆಂಡಲ ಸಹ ಕೆಲವರೇ ವಿರಳವಾದ ಪವಿತ್ರ ಆದುಪ್ಪೇರು ಇದೆಲ್ಲ ಸಹ ತೆರಿಯೊನ್ನೆಟ್ಟು ಸಮಯ ಬೋಡು ಏತೊಂಜಿ ಶಿಕ್ಷೆನ ಅನುಭವಿಸಿಂದಲ್ಲ ಪ್ರಜೆಕುಲಾಪೇರು ಇಂದಕ್ಕೆ ಬಾಬಾ ತೆರಿಪವೇರು ಜೋಕ್ಲಿ ನಿಕುಲು ಮಸ್ತ್ ಮಸ್ತ್ ಅನುಭವಿಯಾದುಪ್ಪೊಡು ಏರೆಗ್ಲ ದುಃಖ ಕೊರಬಲ್ಲಿ ಬಾಬಾ ಮಾತೆರೆಗ್ಲ ಸುಖತ ಮಾರ್ಗ ತೆರಿಪೇರೆ ದುಃಖೊಡ್ದು ಮುಕ್ತಾದ ಮಲ್ಪನ ಸಲುವಾದೇ ಬರ್ಪೇರು ಐದವರ ನಿಕುಲು ಬೇತಕ್ಲಿಗೆ ಇಂಚ ದುಃಖ ಕೊರ್ಪರು ಇನ್ನು ಮಾತ ಪಾತೆರಳು ನಿಕುಲು ಜೋಕ್ಲಿಗೆ ಗೊತ್ತುಂಡು ಪಿದೇದಕ್ಲಿಗಂತೂ ತೆರಿಯೊಂಡು ನಾವು ಮಸ್ತ್ ಕಠಿಣ
ಏರ್ ಮಾತ ಸಂಬಂಧಿಲುಲ್ಲಿರು ಅಕ್ಲೇರ್ದು ಮಮತ್ತನು ತೆಪ್ಪೊಡಾಪುಂಡು ಇಲ್ಲಲುಪ್ಪುಡು ಅಂಡ ನಿಮಿತ್ತ ಮಾತ್ರ ಇನ್ನೊಂದು ಬುದ್ಧಿನುಂಡು ಇಡೀ ಪ್ರಪಂಚ ಸಮಾಪ್ತಿ ಆಪುಂಡು ಅಂಡ ಈ ವಿಚಾರಲ ಸಹ ಏರಿಗಳ ಅಪ್ಪುಚಿ ಏರು ವಿಶೇಷ ಜೋಕ್ಲುಲ್ಲಿರು ಅಕುಲೆ ತೆರಿಯುನೇರು ಅಕುಲ್ಲ ಸಹ ನಲ್ಲ ಕಲ್ಪನ ಪುರುಷಾರ್ಥ ಮಲ್ತೊಂದುಪ್ಪೇರು ಮಸ್ತ್ ಜನ ಅನುತ್ತೀರ್ಣಲ ಆದು ಬಿಡ್ಪೇರು ಮಾಯದ ಗೊಬ್ಬು ಮಸ್ತ್ ನಡಪುಂಡು ಅವಳ ಸಹ ಮಸ್ತ್ ಶಕ್ತಿಶಾಲಿ ಆದುಂಡು ಅಂಡ ಈ ಪಾತೆರನು ಬೇತೆಗಳಿಗೆ ತೆರಿಪೇರೆ ಸಾಧ್ಯನೇ ನಿಗಲ್ನ ಕೈತಲು ಮಸ್ತ್ ಜನ ಬರ್ಪೇರು ಮುಲ್ಪ ಎಂಚಿನ ನಡಪುಂಡು ಪಂದು ತೆರಿವಂಟ ಇಚ್ಛ ಮಲ್ಪೇರು ಈ ತೊಂಜಿ ವರದಿಲು ದ್ಯಾಗ ಬರ್ಪುಂಡು ಇತ್ತೆ ಮೊಕಲ್ನ ಬದಲಾವಣೆ ಆವಂದುಪ್ಪುಂಡು ಐರ್ದವರ ಒರಿಯೊರಿಯಗಳ ಕುಳ್ದು ತೆರಿಪದು ಕೊರಡಾಪುಂಡು ಅಪಗ ಪನ್ಪೇರು ಇಂದು ಅಂತೂ ಮಸ್ತ್ ಎಡ್ಡೆ ಸಂಸ್ಥೆಯಾದುಂಡು ರಾಜಧಾನಿದ ಸ್ಥಾಪನೆದ ಪಾತೆರಳು ಮಸ್ತ್ ಮುಖ್ಯ ಗುಹ್ಯ ಘೋಷಣೀಯವಾದುಂಡು ಬೇಹದ್ದದ ಬಾಬಾ ಜೋಕ್ಲಿಗೆ ತಿಕ್ಕದೇರು ಐನೆರ್ದವರ ಏತೊಂಜಿ ಹರ್ಷಿತ ಆದುಪ್ಪೊಡು ಎಂಕುಲು ವಿಶ್ವದ ಮಾಲೀಕರು ದೇವತೆ ಆದುಲ್ಲ ಐನೆರ್ದವರ ಎಂಕ್ಲೆಡ ಅವಶ್ಯ ದೈವಿ ಗುಣಗಳುಪ್ಪೊಡು ಗುರಿ ಧ್ಯೇಯ ಅಂತೂ ಎದುರುಡು ಉಂತುದುಂಡು ಮಕ್ಕಳು ಹೊಸ ಪ್ರಪಂಚದ ಮಾಲೀಕ ಆದುಲ್ಲೇರು ಇನ್ನೇನು ನಿಕುಲಿ ತೆರಿಯೊಂದರು ಎಂಕುಲು ಓದುವ ಜಾನ ಸಾಗರಣಾಯನ ಬೇಹದ್ದದ ಬಾಬಾ ಎಂಕ್ಲಿನ ಅಮರಪುರಿಯ ತಂಡ ಸುರ್ಗೊಡು ಲೆತ್ತೊಂದು ಪೋಪನ ಸಲುವಾದು ಓದವೇರು ಎಂಕ್ಲಿಗೆ ಜಾನ ತಿಕ್ಕೊಂಡು ಏರು ಕಲ್ಪ ರಾಜ್ಯ ಪಡೆಯೊಂದಿರೋ ಅಕುಲೆ ಬರ್ಪೇರು ಎಂಕುಲು ಕಲ್ಪದ ಪಿರವದ ತಹ ಎಂಕುಲ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ ಈ ಮಾಲೆ ನಂಬರ್ 6 ತಯಾರಾವೊಂದುಂಡು ಎಂಚ ಶಾಲೆಡ್ಲ ಸಹ ಏರು ಎಡ್ಡೆ ಓದುವಿರೋ ಅಕ್ಲಿಗೆ ವಿದ್ಯಾರ್ಥಿ ವೇತನಲ ತಿಕ್ಕೊಂಡು ಅವು ಹದ್ದದ ಪಾತೆರಾದುಂಡು ನಿಕ್ಲೆಗ್ ಬೇಹದ್ದದ ಪಾತೆರಳು ತಿಕ್ಕೊಂಡು ನಿಕ್ಲೆಡ ಏರು ಬಾಬಾಗ ಸಹಯೋಗ ಕೊರ್ಪೇರು ಅಕುಲೆ ಶ್ರೇಷ್ಠ ಪದವಿ ಪಡೆಪೇರು ವಾಸ್ತವಡು ಸುರುಕು ನಿಕ್ಲು ಸಹಯೋಗಿ ಆವಡು ಪವಿತ್ರ ಆದು ಪೊಡಾಪುಂಡು ಸತೋ ಪ್ರಧಾನ ಆದುಲ್ಲ ರಿತ್ತೆ ಕೂಡ ಅವಶ್ಯವಾದ ಸತೋ ಪ್ರಧಾನ ಆವಡು ಬಾಬನು ನೆನಪು ಮಲ್ಪೊಡು ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ತಿರುಗೊಂದು ಬಾಬನು ನೆನಪು ಮಲ್ಪೊಡಾಪುಂಡು ವಾ ಬಾಬಾ ಎಂಕ್ಲಿನ ವಿಶ್ವದ ಮಾಲೀಕ ಆದು ಮಲ್ಪೇರು ಅರೇನು ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪೊಡು ಆಂಡ ಮಾಯೆ ವಿಕಲ್ಪಲು ಬರ್ಪುಂಡು ಬಾಬಾ ತೆರಿಪೇರು ಜೋಕ್ಲೆ ಲಡೈದ ಮೈದಾನವಾದುಂಡತ್ತೆ ಪಂಚ ವಿಕಾರದ ಮಿತ್ತು ಜಯ ಪಡೆಯೋಡು ಬಾಬನು ನೆನಪು ಮಲ್ಪು ನೆಡ್ದವರ ಎಂಕುಲು ಸತೋ ಪ್ರಧಾನ ಅಪ್ಪ ಪಂದು ತೆರಿವೇರು ಬಾಬಾ ಬತ್ತದು ತೆರಿಪವೇರು ಭಕ್ತಿ ಮಾರ್ಗದಕ್ಲು ಇಂಚಿನೆಲ್ಲ ತೆರಿಯೊಂದಿಜೇರು ದ್ವಂತ ವಿದ್ಯೆಯಾದುಂಡು ನಿಕುಲು ಪಾವನೆ ರೆಂಚಾಪರು ನಿಕುಲು ಪಾವನಾದುಲ್ಲರು ಕೂಡ ಪಾವನಾಪರು ದೇವತೆಲು ಪಾವನಾತ್ತೆ ಜೋಕ್ಲೆ ಗೊತ್ತು ನೆಂಕುಲು ವಿದ್ಯಾರ್ಥಿಗಳು ಓದೊಂದುಲ್ಲ ಭವಿಷ್ಯಡು ಸೂರ್ಯವಂಶಿ ರಾಜ್ಯಡು ಬರ್ಪ ಐಕಾದು ಮಸ್ತ್ ಎಡ್ಡ ಪುರುಷಾರ್ಥನೆ ಮಲ್ಪೊಡು ಮಾತಲ ಅಂಕದ ಮಿತ್ತು ಅವಲಂಬಿತವಾದುಂಡು ಲಡೈದ ಮೈದಾನುಡು ಅನುತ್ತೀರ್ಣ ಎರಡ ಚಂದ್ರವಂಶಡು ಹೋಪೇರು ಅಕುಲು ಲಡೈದ ಪುದರ್ನು ಕೇಂದ್ರ ಚಂದ್ರವಂಶಿಯರಿಗೆ ಬಿಲ್ಲು ಬಾಣನು ತಜ್ಪದೇರು ಬಿಲ್ಲು ಬಾಣನು ಉಪಯೋಗ ಮಲ್ಪೆರೆ ಅಲ್ಪ ಬಾಹುಬಲದ ಲಡೈ ಇತ್ತುಂಡಾದಾನೆ ಅಂಚಿನ ಪಾತೆರೆಜ್ಜಿ ಸುರುಕು ಬಾಣದ ಲಡೈ ಮಸ್ತ್ ನಡತೊಂದಿತ್ತುಂಡು ಈ ಸಮಯ ಮುಟ್ಟಲ ಸಾಕ್ಷಿಲುಂಡು ಕೆಲವರು ಬಾಣನು ಹಾಕುನೆಟ್ಟು ಮಸ್ತ್ ಚತುರರಾದುಪ್ಪೇರು ಇತ್ತೆ ಈ ಜ್ಞಾನುಡು ಲಡೈ ಇಂಚಿನೆತ್ತ ಪಾತೆರನ ಇಜ್ಜಿ ಜೋಕ್ಲಿಗೆ ತೇರಿದನು ಶಿವಬಾಬನ ಜ್ಞಾನ ಸಾಗರ ಆದುಲ್ಲೇರು ಅರಡಿದು ಎಂಕುಲು ಈ ಪದವಿನ ಪಡೆಯುವುದಿಲ್ಲ ಇತ್ತೆ ಬಾಬಾ ತಿರಿಪೇರು ದೇಹ ಸಹಿತ ದೇಹದ ಮಾತ ಸಂಬಂಧದ್ದು ಮಮತ್ತೊಂದು ತೆಪ್ಪುಲೆ ಇನ್ನು ಮಾತಲ ಪರತ್ತಾದುಂಡು ಪರತ್ತು ಪ್ರಪಂಚ ಸ್ವರ್ಣಿಮ ಭಾರತವಾದುಂಡು ಪುದರು ಏತು ಪ್ರಸಿದ್ಧವಾದುಂಡು ಪ್ರಾಚೀನ ರಾಜಯೋಗನು ಏರು ಬೊಕ್ಕ ಏಪ ಕಲ್ಪಯರು ಇಂದು ಏರೆಗಳ ತೆರಿದಿಜಿ ಓಡಿ ಮುಟ್ಟ ಬಾಬನಿ ಬತ್ತದು ತೆರಿಪೌಜರು ಅಡೆ ಮುಟ್ಟ ತೆರಿಯುಜಿ ಇಂದು ಹೊಸ ಜ್ಞಾನವಾದೀತದು ಕಲ್ಪಲ ಇಂಚಿನ ಒಂದು ಬತ್ತದೋ ಅವೇ ಪುನರಾವರ್ತನೆ ಆದು ಒಪ್ಪುಂಡು ಐಟು ಒಂತೆಲ ವ್ಯತ್ಯಾಸ ಆದುಪ್ಪುಜಿ ಬಾಬಾ ತೆರಿಪೇರು ಈ ಅಂತಿಮ ಜನ್ಮಡು ಪವಿತ್ರ ಆಪುನೆರ್ದವರ ದುಂಬು 21 ಜನ್ಮಲು ನಿಕುಲು ಏಪಗಳ ಪವಿತ್ರ ಆದುಪ್ಪುಜರು ಬಾಬಾ ಏತು ಎಡ್ಡೆ ತೆರಿಪವೇರು ಆಂಡಲ ಸಹ ಮಾತೆಲ್ಲ ಏಕರಸವಾದ ಓದುವೆರೆ ರಾತ್ರಿ ಪಗೇಳದ ಅಂತರ ಉಂಡು ಓದುವೆರೆಗಾದು ಬರ್ಪೇರು ಒಂತೆ ಓದುದು ಕೂಡ ಮರೆಯಾಪೇರು ಏರು ಎಡ್ಡೆ ತೆರಿಯುನೇರು ಅಕುಲು ಎಂಕುಲು ಎಂಚ ಬತ್ತ ಬೊಕ್ಕ ಎಂಚ ಪವಿತ್ರತೆದ ಪ್ರತಿಜ್ಞೆ ಮಲ್ತ ಪಂದು ತಮ್ಮ ಅನುಭವ ಪನ್ಪೇರು ಬಾಬಾ ಪನ್ಪೇರು ಪವಿತ್ರತೆದ ಪ್ರತಿಜ್ಞೆ ಮಲ್ಪುಲೆ ಒಂಜಿ ಸಾರಿ ಪತಿತಾಂಡಲ ಸಹ ಮಲ್ತಿನ ಸಂಪಾದನೆ ಮಾತಲ ಸಮಾಪ್ತಿ ಆಪುಂಡು ಬೊಕ್ಕ ಮನಸ್ಸು ತಿನ್ಪುಂಡು ಅಪಗ ಬಾಬನು ನೆನಪು ಮಲ್ಪುಲೆ ಪಂದು ಏರುಗಳ ಪಂಡ ಸಾಧ್ಯಜ್ಜಿ ಮೂಲ ಪಾತೆರಂತು ವಿಕಾರದ ಬಗ್ಗೆ ಕೇನುವೆರು ನಿಕುಲು ಜೋಕುಲು ಈ ವಿದ್ಯೆನು ದಿನಾಲ ಓದೋಡು ಬಾಬಾ ತೆರಿಪೇರು ಯಾನ್ ನಿಕ್ಲಿಗೆ ಹೊಸ ಪಾತ್ರನು ತೆರಿಪವೆ ನಿಕುಲು ವಿದ್ಯಾರ್ಥಿ ಆದುಲ್ಲರು ನಿಕ್ಲಿಗೆ ಭಗವಂತನೇ ಓದವೇರು ನಿಕುಲು ಭಗವಂತನ ವಿದ್ಯಾರ್ಥಿ ಆದುಲ್ಲರು ಐದವರ ಇಂಚಿನ ಸರ್ವಶ್ರೇಷ್ಠ ವಿದ್ಯೆನು ಒಂಜಿ ದಿನಾಲ ತಪ್ಪಾಯಿರಬಲ್ಲಿ ಒಂಜಿ ದಿನ ಮುರುಳಿ ಕೇನಂದೆತ್ತನ್ನೆಲ್ಲ ಸಹ ಗೈರು ಹಾಜರಿಯಾದ ಬುಡುಪುನು ಎಡ್ಡೆಡ್ಡೆ ಮಹಾರದಿಲ್ಲ ಮುರುಳಿ ತಪ್ಪ ಒಂದು ಬುಡುಪೇರು ಅಕುಲು ತೆರಿಯೋನೇರು ಎಂಕುಲಂತು ಮಾತೆಲ್ನ ತೆರಿಯೊಂದ ಮುರುಳಿನ ಓದಿಜಿ ಪಂದಿತ್ತಂಡ ದಾನೆ ಅಂದು ಅರೆ ಗೈರು ಹಾಜರಾಪುಂಡು ಅನುತ್ತೀರ್ಣ ಆದು ಬುಡುಪರು ಸ್ವಯಂ ಬಾಬನೆ ಪನ್ಪೇರು ಯಾನು ಪ್ರತಿನಿತ್ಯಲ ಇಂಚಿನ ಎಡ್ಡೆಡ್ಡೆ ಅಂಶನು ತೆರಿಪವೆ ಅವು ಸಮಯಡು ತೆರಿವು ನೆರೆದವರ ಮಸ್ತ್ ಉಪಯೋಗ ಆಪುಂಡು
ಒಂಜಿ ವೇಳೆ ಮುರಳಿನೆ ಕೇನಂದೆತ್ತಂಡ ಕೂಡ ಎಂಚ ಉಪಯೋಗ ಆಪುಂಡು. ಓಡೆ ಮುಟ್ಟ ಜೀವನಡುಪ್ಪರ ಅಡೆ ಮುಟ್ಟ ಅಮೃತನು ಪರಡು. ಶಿಕ್ಷಣ ಧಾರಣೆ ಮಲ್ಪಡು ಏಪಲ ಗೈರು ಹಾಜರಿ ಆದುಪ್ಪೆರ ಬಲ್ಲಿ ಒಲ್ಪ ಆಂಡಲ ಮುರುಳಿನ ಕನಪ ಒಂದು ಹೆಜ್ಜೆ ನಾಡೊಂದು ಓದೋಡಾಪುನು. ಇಂದಿಟ್ಟು ತನ್ನ ಅಭಿಮಾನ ಒಪ್ಪೆರ ಬಲ್ಲಿ ಅರೆ ಭಗವಂತೆ ಬಾಬಾ ಓದವೆರು ಆಯ್ನೆರ್ದವರ ಇಂದಿಟ್ಟು ಒಂಜಿ ದಿನಲ ತಪ್ಪ ಬಲ್ಲಿ ಮುರುಳಿಡ್ ಇಂಚಿಂಚಿನ ಅಂಶಲು ಬರ್ಪುಂಡು ಆಯ್ನೆರ್ದವರ ನಿಖಲ್ನ ತಂಡ ಉಬಿ ಬುದ್ಧಿದ ಕಪಾಟು ಓಪನಾವು. ಆತ್ಮ ಪಂಡ ಇಂಚಿನ ಪರಮಾತ್ಮ ಏರು ಇಂಚ ಪಾತ್ರ ನಡಪುಂಡು ಇಂದಿನ ತೆರಿ ಉಣ್ಣೆಟ್ಟು ಸಮಯ ಬೋಡು ಅಂತಿಮೋಡು ಕೇವಲ ನೆನಪುಪ್ಪುಂಡು ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪಲೆ ಅಂಡ ಇತ್ತೆ ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ಪಂದು ಪದೇ ಪದೇ ಪನೋಡಾಪುಂಡು ಅಂತ್ಯೊಡು ಇಂದ್ರಿಯ ಸ್ಥಿತಿ ಟುಪ್ಪರು ಬಾಬನು ನೆನಪು ಮಲ್ತೊಂದು ಪಿದರ್ದು ಪೋಡು. ನೆನಪುರ್ದೆ ನಿಕುಲು ಪವಿತ್ರ ಅಪರು ಏತು ಪವಿತ್ರ ಆದುಲ್ಲರು ಪಂಡು ನಿಕುಲೆ ತೆರಿಯುನೊಲಿ ಅಪವಿತ್ರರಿಗೆ ಅವಶ್ಯವಾದ ಕಡಿಮೆ ಬಲ ತಿಕ್ಕೊಂಡು ಮುಖ್ಯವಾದ ಎನ್ಮ ರತ್ನೊಲೆ ಪಾಸ ವೆತ್ತ ಅನರಾಪೆರು ಆಕಳು ಒಂತೆಲ ಶಿಕ್ಷೆನ ಅನುಭವಿಸುಜೇರು ಇಂದು ಮಸ್ತ್ ಸೂಕ್ಷ್ಮವೈನ ಪಾತೆರಾದುಂಡು. ಏತು ಶ್ರೇಷ್ಠ ವಿದ್ಯೆಯಾದುಂಡೆಂಕ್ಲು ದೇವತೆಯಾದುಪ್ಪು ಪಂಡು ಸ್ವಪ್ನೋಡ್ಲ ಇಜ್ಜಂಡು ಬಾಬನು ನೆನಪು ಮಲ್ಪುನೆರ್ದವರನೆ ನಿಕುಲು ಪದಮ ಭಾಗ್ಯಶಾಲಿ ಆದುಲ್ಲರು. ಇಂದಿತ ಎದುರು ಆ ವ್ಯಾಪಾರ ವ್ಯವಹಾರ ಇಂಚಿನ ವಾ ಕೆಲಸಗಳ ಬರ್ಪುಜಿ ಹಾಂಡಲ ಸಹ ಮಾತೆಲ್ಲ ಮಲ್ಪೊಡೆ ಆಪುಂಡು ಎಂಕುಲು ಶಿವಬಾಬಾಗು ಕೊರ್ಪ ಪನ್ಪುನ ಸಂಕಲ್ಪ ಬರ್ರೆ ಬಲ್ಲಿ ದೇಪಂಡ ನಿಕುಲು ಪದ್ಮ ಪತಿ ಆದುಲ್ಲರು ಕೊರ್ಪ ಪನ್ಪುನ ಸಂಕಲ್ಪ ಬತ್ತಂಡ ಶಕ್ತಿ ಕಡಿಮೆ ಆಪುಂಡು. ಮನುಷ್ಯರು ಈಶ್ವರಾರ್ಥವಾದ ದಾನ ಪುಣ್ಯ ಮಲ್ಪೇರು ಐಕು ಪ್ರತಿಯಾದ ಪಡೆಯರಿಗೋಸ್ಕರ ಐದವರ ಅವು ಕೊರ್ತಿಲೆ ಕಾಂಡು ಪಂಡ ಅವು ಕೊರ್ತಿಲೆ ಕಾಂಡೆ ಭಗವಂತೆ ದಾತ ಆದುಲ್ಲಿರು ಈ ಜನ್ಮದ ದಾನ ಪುಣ್ಯರ್ದು ನನಂಜಿ ಜನ್ಮಡು ಎತ್ತೊಂಜಿ ಕೊರ್ಪೇರು ಇನ್ನು ನಾಟಕೊಡು ನಿಗದಿಯಾದುಂಡು ಭಕ್ತಿ ಮಾರುಗೊಡು ಅಲ್ಪಕಾಲದ ಸುಖ ಉಂಡು ನಿಕುಲು ಬೇಹದ್ದದ ಬಾಬರ್ದು ಬೇಹದ್ದದ ಸುಖದ ಆಸ್ತಿನ ಪಡೆಪರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದ ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜೀವನೊಡುಪ್ಪುನ ಮುಟ್ಟಲ ಅಮೃತನು ಪರೊಂದು ಪೋಡಾಪುಂಡು ಶಿಕ್ಷಣನು ಧಾರಣೆ ಮಲ್ಪೊಡು ಭಗವಂತನೇ ಓದವೆರು ಆಯ್ನೆರ್ದವರ ಒಂಜಿ ದಿನಲ ಮುರುಳಿನ ತಪ್ಪೇರ ಬಲ್ಲಿ. ದೊಡ್ಡ ಪದುಮದ ಸಂಪಾದನೆ ಜಮ ಮಲ್ತೊಂಡ್ರೆ ನಿಮಿತ್ತ ಮಾತ್ರವಾದ ಇಲ್ಲಳಿತ್ತೊಂದು ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಓರಿ ಬಾಬನ ನೆನಪುಡುಪ್ಪೊಡು. ವರದಾನ ಪ್ರಸನ್ನತೆದ ಆತ್ಮಿಕ ಘನತೆದ ಮೂಲಕ ಸರ್ವೇರನ ಅಧಿಕಾರಿಯಾದ ಮಲ್ಪನಂಚಿನ ಗಾಯನ ಬೊಕ್ಕ ಪೂಜೆಗೆ ಯೋಗ್ಯ ಭವ ಏರು ಸರ್ವೇರ್ನ ಸಂತುಷ್ಟತೆದ ಸರ್ಟಿಫಿಕೇಟ್ ದೇದನೋಯಿರೋ ಆಕಲು ಸದಾ ಪ್ರಸನ್ನ ಆದುಪ್ಪೇರು ಬೊಕ್ಕ ಇಂದುವೆ ಪ್ರಸನ್ನತೆದ ಆತ್ಮಿಕ ಘನತೆದ ಕಾರಣದ್ದು ಪುದರ್ ಪಡೆಪೇರು ಪಂಡ ಗಾಯನ ಬೊಕ್ಕ ಪೂಜೆಗೆ ಯೋಗ್ಯ ಆದು ಬಿಡ್ಪೇರು. ನಿಕುಲು ಶುಭಚಿಂತಕ ಪ್ರಸನ್ನ ಚಿತ್ತಾಪುನಂಚಿನ ಆತ್ಮದ ಮೂಲಕ ವಾ ಸರ್ವೇರ್ನ ಕುಶಿತ ಆಶ್ರಯದ ಸಾಹಸದ ರೆಕ್ಕೆದ ಉಮ್ಮಂಗ ಉತ್ಸಾಹದ ಪ್ರಾಪ್ತಿಯಾಪುಂಡು ಈ ಪ್ರಾಪ್ತಿ ಕೆಲವರನ್ನು ಅಧಿಕಾರಿಯಾದ ಮಲ್ತು ಬಿಡ್ಪುಂಡು ಕೆಲವರು ಭಕ್ತ ಆದು ಬಿಡ್ಪೇರು. ಸ್ಲೋಗನ್ ಬಾಬರ್ದು ವರದಾನವನ್ನು ಪ್ರಾಪ್ತಿ ಮಲ್ತೊನ್ನ ಸಹಜ ಸಾಧನವಾದುಂಡು ಹೃದಯದ ಸ್ನೇಹ. ಅಚ್ಚ ಓಂ ಶಾಂತಿ.